ಗುಡ್ ಮಾರ್ನಿಂಗ್, ನಮಸ್ಕಾರ. ಸೊಲ್ ಮೇಲೂ ಮಾತಾರೆಗ್ಲ ಬಕ್ಕಂಚಲ್ಲಾರ್ ನಿಗುಲು ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯಲ್ಲರನ್ನು ಎನ್ನುವೆ. ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಗ್ ಪೀಸ್. ಭಾರಿ ಚಳಿ ಉಂಡಿನಿ ಕಾಣೆ ಕಾಣೆ ಮೊರಣಿ ಪುರ ಆತಿತ್ತು ಜಿ ಈಗಲೇ ಈಗ ತೋಟದ ಅಂಚೆಲ್ಲ ತುಂಬ ಇದೆ ಅಣ್ಣ. ಇನ್ನು ಬ್ರೇಕ್ಫಾಸ್ಟಿಗೆ ನೀರು ದೋಸೆ ಅಂಚದೆ ಅಂದಲ್ಲ ಲೈವ್ ಮಲ್ಪರೆ ಪೋಯಿಜಿ ನನ್ನ ತೂಕ ಮಧ್ಯಾಹ್ನದಲ್ಲ ಸ್ಪೆಷಲ್ ಆಪಣ ಒಂದು ಚಾಪರ್ರೆ ಬಾಕಿ ಉಂಡು ನೆಟ್ಟೆ ಪಪ್ಪ ಸ್ಪ್ರಿಂಕ್ಲರ್ ಚಾಲು ಮಾಡಿದ್ದಾರೆ. ಒಂದು ನಮ್ಮ ಕಂಗದ ತೋಟ, ಕಿನ್ನೆ ಕಿನ್ನೆ ಕಂಗಲ್ಲೆಡ್ಲ ಇತ್ತೇನೆ ಬಜ್ಜೆ ಆತನು. ಪ್ರತಿ ಸಲ ಒಂದೇನು ಕ್ಲೀನ್ ಮಲ್ತೊಂದು ಇಪ್ಪೇರು ನೆಟ್ಟೆ ಪುರ. ಈ ಸಲ ಎಲ್ಲ ಐತೆ ಕ್ಲೀನ್ ಮಲ್ಪರೆ ಬಾಕಿ ಉಂಡು. ನೆಟೆ ಪೂರ ಫುಲ್ ತೋಟ ಇತ್ತನು, ಬಾರೆದ ಗಿಡ ಬಲ್ಲೆದಲ್ಕ ಇತ್ತನು ನೆಟೆ. ಕಂಗುಲದಾಗ ಕಿನ್ನೆ ಕಿನ್ನೆ ಇತ್ತ ಅಲ್ಲೇ ಈ ಕಿನ್ನೆಟಿ ಬಜ್ಜೆ ಇದ ಉಂದಾತನು. ಬಜ್ಜೆ ಆತನು ನೆಟ್ಟು ನಮ್ಮ ಕಂಗ ತೋಟ. ಎನ್ನ ಶೀತ ಜ್ವರ ಪೂರ ಐತೆ ಕಮ್ಮಿ ಆಯ್ ಮರಣಿ ಪುರ ಒಂಚೂರು ಜೋರು ಇತ್ತುಂಡು. ಒಂಜಿ ವಾರ ತಾಗದು ನಿಂಕ್ಲೆಗ್ ಗುಣ ಆಡೆ ಒಂಚೂರು ಎಡ್ಡೆ ಫೀಲ್ ಮಲ್ತೊಂದುಲ್ಲೇನು ಬಡ ಶುರು ಮಲ್ಪುಗ ನಮ್ಮ ಕುಕ್ಕಿಂಗ್ ದ ಲೈವ್ ವ್ಲಾಗ್ ಪೂರ ಸ್ಟಾರ್ಟ್ ಮಲ್ಪೆ. ಹೊಡೆಯತ್ತೀನಿ ಹೊಡೆಯತ್ತೀನಿ ಒಂದು ನೆಟೆ ಪೂರ ಹಿರೇ ಬುರ್ದಿತ್ತನು ಈ ತೆಕ್ಕಿದ ಮರತ. ನಮ್ಮ ಪ್ರೇಣನ್ನೇ ಪೂರ ಆಡ್ತದೆ ಕ್ಲೀನ್ ಮಲ್ದೇರು. ಪ್ರತಿ ಸರ್ತಿ ಬತ್ತನಾರು ನೆಟೆ ಅಡ್ಪೇರು ಕೋಡೆ ಒಂಜಿ ದಿನಾರು ಬ್ಯುಸಿ ಇತ್ತೇರು ಅಂಚದ ಕೋಡೆ ಬೈಯಾಗ ಯಾನ್ ಆಡ್ತೆ ನೆಟೆ ಅದೆಲ್ಲ ಬೂರ್ದಿತ್ತು ಜಿ ಚುಚ್ಚೂರು ಇಂಚ ಒಂಜೊಂಜಿ ಹಿರೇ ಬೂರ್ದಿತ್ತನು ಕ್ಲೀನ್ ಮಲ್ತನ ಶೋಕ್ ತೋಜೋಣ ನಮ್ಮ ಇಲ್ಲದಲ್ಪ ನೆಟೆ ಪೂರ ಮರ ಕುಲತೆ ಹಿರೇಕುಲು ಪೂರ ಬುರೊಂದೆಪ್ಪು ಮಗ ಮೈಸೂಡಿ ಹೋಗು ಪಂದಿಗ್ಲೆ ತೋಜಪಾಯದುಲೆ ಅಲ್ಲೇ ಮಂಗೆ ಬತ್ತೀನಿ ನಾಯಿ ಮಂಗನಿಗಿಡ್ತವ ಪೋಂಡಲೆ ಓಡಿ ಜಾವು ತುಲೆ ನಾಯಿಲೆಗ್ ಹಾಕುವಾಗೆ ಮಂಗನಗಳು ಅದು ಕೆಲಸ ಸರ್ತಿ ಬಾರಿ ಪೋಡಿಗೆ ಹಾಪುಡು ಮಂಗನಗಲ್ನ ಬಾರಿ ಜೋರ ಆತ ಈಕೊಲ್ಲ ಒಂದು ಮೈಸೂಡಿ ನಮ್ಮ ಒಂದು ಮದುವೆನ ಇಲ್ಲಾಡು ನಮ್ಮ ಹ್ಯಾಂಡ್ಮೇಡ್ ಈ ಮೈಸೂಡಿಗೆ ಒಂಜಿ ನೇರ ತೊಡಂಗದಲ್ಕ ಕಟ್ಟದು ಐಡಿ ಇಂಚೆಂಚ ಆಡ್ಪುಂಡು ಕಜಾವ್ ಪೋಪುಂಡು ಲಾಯ್ಕ್ ಒಂದಿತ್ತೆ ತರೆ ಪೋತುಂಡು ಪೊರ್ಲಿತ್ತ ನಿಜಂಡ. ನಮ್ಮ ಮೈಸೂರಿದ ಅಗತ್ಯನೇ ಬುರ್ಜಿ ನೆಟ್ಟೆ ಮಲ್ಪಲ್ಲಿ ಎಲ್ಲ ಒಳ್ಳೆ ಮಂಗಿ ಕುಲ್ದಂತಲ್ಲಿ ಮಾಡಿಡು ಮತ್ತೆ ಪೂರ ಕಾಡು ಪೂರ ಕಟ್ತನತಿ ಅಂಚದಾಗಲೇ ದಾಲ ಮಲ್ಪರೆ ಅಪ್ಪುಜಿ ನಮ್ಮನ್ ತುಂಡಲ ಪೋಡಿಜಿ ಅಗುಲು ಅರ್ಜೋನಗಲೇನು ತೂದು ಪೋಡಿನ್ಗೆ ಮಂಗನಗಲು ಆತು ಡೇಂಜರ್ ಇಪ್ಪು ಅಲ್ಲಿ ಜತ್ತೀನಿ. ಮಸ್ತುಲ್ಲ ಅಲ್ಲಿ ಅಂಚಿ ಸೈಡುಲ್ಲ ಈತೆ ಪಪ್ಪ ಪೇರ್ ಕೊರ್ರೆ ಪೋತೇರು ಡೈರಿಗೆ ಆರು ಬತ್ತನಾಗ ಬಲ್ಪು ಐಕೊಳು ನೆಟ್ಟೆ ನಮ್ಮ ಕಂಜಿ ಬಾಬು ಉಂಡು ಬಕ್ಕುಡನೆ ನಿಗ್ಲೆ ತೋಜಪ್ಪವೆ ಒಂದು ಕಂಗಡ್ತುಲೆ ಪಿಂಗಾರಾತೀನಿ ಏತ್ ಕಿನ್ಯ ಕಂಗ್ ಇಟ್ಟು ಪಿಂಗಾರ ಆತಣ ಎನ್ನಾತೆ ಪರೋಂಡು ಕೈ ಕೆಕ್ಕೊಂಡು ಓನೆ ಬಾಬಾ ನಮ್ಮ ಶೌರ್ಯ ಬಾಬು ಪಿದೇಳು ತೋಂದಿ ಅಲ್ಲೇ ಓನೆ ಅಂಗಿತಿ ನೋಡಿ ಚೆನ್ನ ಮಂಗನಂಗ್ಲಿಂಗ್ ಇಡ್ತಾನ ತುಲೆ ತುಲೆ ಈತೆ ಓರಿದೀನಿ ಈತೆ ಕಾಡು ಪುರದಾಲ ಇಜ್ಜಿ ಅಂಚದ ಐಕ್ಲೆಗ್ ಬಲ್ಪರೆ ಬಂಗ ಆಪುಂಡು
ನಮ್ಮ ಕಲ್ದ ಕೆಳಗೆ ಐಕುಲ್ಲ ಕಲ್ಲಿಡ್ಪಿರ ಹಾಕೋಗೆ ಯಾನಂಚ ಪನ್ಪಿಗೆ ಹಿಂದೆ ಅಲ್ಲ ಪತ್ತು ಪತ್ತು ಅಲ್ಲ ಅವಳು ಬಲ್ತೀನಿ ಬಲ್ತಿಂಡವ ದುಮ್ನೆಡೆ ಪೂರ ಕಾಡಿತ್ತನತೆ ಐಕ್ಲೆಗ್ ಲಾಯ್ಕ ಒಂದಿತ್ತವಳು ಇದೇ ಲೈ ತಿಂತುಲೆ ಅದು ಅದನ್ನ ಬಾಯ್ಡು ಉಂಡಾಯ್ತಾ ಪೂರ ಬೊಂಡಲೇನು ಹಾಳು ಮಲ್ಪುವ ನಮ್ಮ ಮತ್ತೆ ಧಾನ್ಯಟ ಒಂಚೂರು ಎಡ್ಡೆ ಉಂಡು ಬೊಂಡಲು ಒಂದು ನಮ್ಮ ಕಂಡದ ಸೈಡ್ ಇಂಚಿನಿಗ್ಲೆ ಯಾನೆಪಲ್ ತುಜ ಪದ ಜೊತೆ ದಪ್ಪಣ ನೆಟ್ ನೆಟ್ವರ್ಕ್ ತಿಕ್ಕೊಂದಿತ್ತಜಿ ಏನಿತ್ತೆ ವೈಫೈ ಪೂರ ಆಯ್ತಾ ಲೊಕೇಶನ್ ಚೇಂಜ್ ಮಲ್ತೆ ಅಂಚಾದು ಹಿಂಗೆ ಇಂಚಿ ಸೈಡ್ ನಿಗ್ಲಿ ತುಜ ಪರ್ಯಾಣ ಅವು ನಮ್ಮ ಕಂಡ ಐತೆ ಸದ್ದು ನಾನು ಅವಲ ಬುಲ್ಲೆ ಉಂಡು ಒಂದು 2ನೇ ಸಲ ಇಟ್ಟು ಒಂದು ಮಲ್ತೀನಿ ಕೃಷಿ ಮಲ್ತೀನಿ ಈಗಲೇಗಿ ನಿಮ್ಮ ಮಂಗನಾಗು ಲೈವ್ ತುಕ್ಕಿಯತೆ ತೂವರೆ ಓಕೆ ಈ ಕೊರಂಗು ಪನ್ಪತೆ ನಮ್ಮ ಇದಾದನ್ ಪೇರು ಕ್ರೇನ್ ಪನ್ಪೇರು ಇಂಗ್ಲೀಷ್ ಕೊರಂಗುಲು ಕೆಲವು ಕೊರಂಗುಲು ಒಂದೇ ಮೈಗ್ರೇಷನ್ ಅಡ್ ಬರ್ಪಾಗೈಕುಲ್ ಮೈಗ್ರೇಟ್ ಅದು ಬೇತೆ ಒಂದು ಹಿಡ್ದು ಅಲ್ಪ ಉಲ್ಲ ಕೆಲವು ಆಯ್ತಾ ಕಂಟೇಲು ಕಪ್ಪು ಕಪ್ಪು ಉಪ್ಪೋಣ್ ಅವು ತೂವರೆ ಬೇತನೆ ಹೋಗ್ಬೇಕು ಮಲ್ಲಲ್ಲ ಪೋಣ್ ಒಂದು ಸ್ವಲ್ಪ ಬೈದನಲ್ಪ ಕೆಲವು ನಾನು ವೀಡಿಯೋ ಮಲ್ದೆ ಆಯ್ತಲ್ಲ ಹೆಂಗೆ ತಿಕ್ಕದಿತ್ತು ನೆಟ್ಟೆ ಮರಾಠ ಉಲ್ದಿತ್ತು ನೆಟ್ಟೆ ಮಂಗಿರ್ಲು ಮಸ್ತುಲ್ಲ ಚೂರ್ಲ ಪೋಡಿಜ ಬಲ್ತ ಓಕೆ ಶರತ್ ಪನ್ಪಿನಾರು ಥಮ್ಸ್ ಅಪ್ ತೋಜಪ್ಪಂದುಲ್ಲೇರ್ ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಚಾ ಅಂಡಿ ಚಾತ ಬಾಯಿಗೆ ಏನ ತಿಂಡಾರು ಇಂಕಲ್ಲ ಎರಡು ದೋಸೆ ಒಂದೊಂದು ನೀರು ದೋಸೆ ಏನಪ್ಪ ನಂಜು ಲೈಟ್ ಹಾಕ್ಕೊಂಡು ತಿಂದ್ರಲ್ಲಿ ಎಡ್ಡೆ ಹಾಕೊಂಡು ನವಿಲಿತೆ ಕಮ್ಮಿ ಆಯ್ತಾ ಬೊಕ್ಕ ಓನೇ ಅಂಪುನ್ ಶೌರ್ಯ ಜೋಜ ಶೌರ್ಯ ಅಲ್ಪ ಅನ್ನೇ ಮಲ್ತೊಂದುಡ್ಲಿ ಓನಿ ನನಗ್ಲಿ ಅಲ್ಪ ಉಲೇ ಪೋಯಡ ತೋಚೆ ಪಾವೆ ಆಯ್ನು ಅಂಚ ನವಿಲಿತೆ ಮಲ್ಲ ಗರಿತ ನವಿಲಿಜ್ಜ ನೈಕಲ್ಲ ಗರಿಪುರ ಮಲ್ಲಾರೆ ಬಾಕಿ ಉಂಡು ಹೊರ ತೂಕ ನಿಗ್ಲೇಗ ಪಾದ್ಯದ ಸೈಡ್ಲೆಂಗ್ಲೆ ತೊಂಪರಣ್ಣು ಸೇಮ್ ಇಶ್ಯೂ ನೆಟ್ವರ್ಕ್ ತಾನೆ ಓನೇ ಬಾಬಾ ನಮ್ಮ ಪಿಂಗಾರ ಕೊಯ್ಜಿಡ ಟೈಮಡ್ ಇತ್ತೆ ಅಗತ್ಯ ಬುರುಜಿ ಇನ್ನೆಲ್ಲ ದೇವರನ್ನ ಒಂದೇಕ್ ಮಿನಿ ದೇವಸ್ಥಾನ ಮಿನಿ ಪೋಳತನ ಕೊಯ್ಯೋಲಿ ಪಿಂಗಾರ ಮಿನಿ ಕೊಯ್ಜಡ ಅವು ಇಂಚ ಹಾಪುಣ್ ಬೊಕ್ಕ ಆಯ್ತಾ ಪೂ ಬೋದ್ಬೇಕಾಯ್ತು ಬಜ್ಜೆ ಹಾಪಿನಿ ಮಸ್ತ್ ನಕ್ಲೆಗ್ ಗೊತ್ತಾಬ್ಜಿ ಕಿನಿಗಿನ್ಯ ಜೋಕ್ಲೆ ಪುರ ಎಂಚ ಹಾಪಿನ ಬಜ್ಜೆ ಬಂದು ಫುಲೆ ನೆಟ್ ಹಾಪಿನ ಬಜ್ಜೆ ಐಟ್ ಕಿನಿಗಿನ್ಯ ಐಟು ಒಂಜಿ ಒಂದೇ ತಲ್ಕೊಂಡು ಎಸಲ್ ತಲ್ಕೈಕೆ ಏನಂತ ಪೂ ತಲ್ಕೊಪ್ಪುಣ ಐಟ್ ಬಜ್ಜೆ ಹಾಪಿನಿ ಅವು ಮಲ್ಲ ಅದು ಸುಷ್ಮಿತಾ ದೀಪಕ್ ಹಾಯ್ ಗುಡ್ ಮಾರ್ನಿಂಗ್ ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಇರೇನು ಚೊಲ್ಲಾರು ಯಾನ್ ಸೌಖ್ಯ ಚಾ ಪರಿಯರೆ ಚಾತ ಬೈದಾದೆ ಮಸ್ತ್ ನೋಡ್ಬೇಕ ಯಾನ ಕೂಡ ಪಿರೋ ಬತ್ತೆ ಮದ್ದೆಡೋರೆ ಹುಷಾರಿತ್ತು ಜಂಕು ಸಿತ್ತ ಜ್ವರ ದೀಪಕ್ ಶೆಟ್ಟಿ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರ್ ಹಾಯ್ ನಮ್ಮ ಶೌರ್ಯ ಭಾರಿ ಜ್ವರ ఆయన ಅಜ್ಜನ್ಲೆ ಎತ್ತೊಂದುಲ್ಲಿ ನಮ್ಮ ಮೈಸೂಡಿ ಏನೇ ಕಟ್ ತೋಜಪ್ಪಾಯವರ ಒಂದು ಎಡ್ಡಾಪುಂಡು ನಮಕ್ ಮಲ್ತಾಡ ಲಾಯ್ಕ್ ನೆಟ್ ಕಜಾವ್ ಪುರ ಪೋಪುಂಡು ಒಂದು ಏನೋ ಅನ್ನಗ ಅಲ್ಪ ಅಡರ್ದಲ್ಕ ಪುರ ತಿಕ್ಕೊಂಡತೆ ಅವೇನು ಕರ್ತಕ ನೋಡು ಒಂದು ನುಂಗುದಿಪ್ಪುಂಡು ಕೆಲವು ಅಮ್ಮ ಹೊಲ್ತ ಕಂದಿತ್ತೇರು ಅವೇನು ಕಟ್ಟದೊಂಜಿ ಒಂದೇ ತಲ್ಕ ಮೈಸೂರು ಕಂದೆ ನೆಟ್ ಅಡ್ತಂಡ ಶೋಕ್ ಹಾಪುಂಡು ಕ್ಲೀನ್ ಹಾಪುಂಡು ನೆಟ್ಟದ ಇರೇಕ್ಲೇನು ಪುರ ಅಡ್ಪರೆಗ್ ದೀತೇರು ಈ ರೇಟ್ ಸೆಂಡಿಗೆ ಪುರ ಮಲ್ತೊಂದಿತ್ತ ನಮ್ಮ ದುಂಬು
ಇತ್ತೆ ಏರ್ಲ ಮಲ್ಪುಜೇರು ಸೆಂಡಿಗೆ ಇಲ್ಲಾಡು ಪೂರ ರೆಡಿಮೇಡ್ ಅಂಗಡಿ ಬಗೆ ಬಗೆ ತಿಕ್ಕೊಳತೆ ಎಂಕ್ ಸೆಂಡಿಗೆ ಇಲ್ಲಾಡು ಮಲ್ಪೋಡು ಬಂದಂಜಿ ಆಸೆ ಉಂಡು ದೊಂಬು ಬೋಡಾಪುಣ ಈಗ ಶೋಕುಡು ಈ ರೇಟ್ ಪಾಡೊಂದಿತ್ತ ಎಂಕೊಲ್ ಬೊಕ ಪ್ಲಾಸ್ಟಿಕ್ ಪಾಡ್ರೆ ಸುರು ಮಲ್ದೈತೆ ದುಂಬು ಪೂರ ಇತ್ತೆ ಏರ್ಲ ಮಲ್ಪುಜೇರತೆ ಇಲ್ಲಾಡು ಸೆಂಡಿಗೆ ಬಂದೇ ಮಲ್ದೇರು ಪೂರ ಏನ ಬೋಡಂಡಲ್ಲ ನಮಕ್ ಅಂಗಡಿಡು ರೆಡಿಮೇಡ್ ಅವೈಲೇಬಲ್ ಉಪ್ಪುಂಡು ನಮ್ಮ ಊರ್ದೊಂಜಿ ನೇಚರೇ ಬೇತೆ ಶೋಕ ಆಪುಂಡು ಒಂಚೂರು ನಡಪುನಾಗ ಪಿದೇ ಬತ್ತದು ಮೈಸೂಡಿ ಶೋಕೊಂಡು ರೊಟ್ಟಿ ಇರೇಗ ದಾದೆಗೆ ಏನೊಂದುಲ್ಲೇರು ಎಂಕ್ ನೀರು ದೋಸೆ ಏನು ತಿಂತಜಿ ನನ್ನ ತಿನ್ನೋಡು ನೀರು ದೋಸೆ ಎಟಂಡತೆ ಪೂರಾ ಕಾಡಿತ್ತಂದೊಂಬು ಪೂರ ಇತ್ತೆ ಕ್ಲೀನ್ ಆನ್ ಕಟ್ತೇರು ಪೂರ ಅಲ್ಪ ಪೂರ ಇತ್ತೆ ರೋಡ್ ಪೂರ ತೋಜುಂಡು ನಮಕ್ ಪೋನಾಗ ಒಂದು ದಾಯದೀತಿನ ಪನ್ನಾಗ ರಡ್ಡು ಅಲ್ಪ ಗುರಿ ಉಂಡು ಅಂಚ ಅದು ಗಾಡಿ ಪೂರ ಪೋನಾಗ ಗೊತ್ತಾವಡತೆ ಐಕ್ ಮಗುಲು ಅಮ್ಮನೊಗುಲು ಏನನ ಐಕ್ ಕುಂಟು ಕಟ್ಟದೀನಿ ಈ ರೈಲ್ವೆ ಸ್ಟೇಷನ್ ಪೂರ ಎಪ್ಪುಣತೆ ಟ್ರ್ಯಾಕ್ ಪೂರ ಅಂಚ ಕೆಂಪುದಾಗುಂಟು ಇವ್ರು ನಾವು ಊರು ಅಕ್ಕಕ್ಕೆ ಏನೊಂದಿಲ್ಲ ಎನ್ನ ಕಾರ್ಕಳ ಪಳ್ಳಿ ನಿಂಜೂರು ಶೋಕ್ ಮೈಂದು ಬುರ್ದು ನಂಚಿ ಸೈಡ್ ಪೂರ ಇಲ್ಲೇ ಬಜ್ಜಿ ಉಂದೆತ್ತಲ್ಲ ಬೀಜದಲ್ಲ ಪೂ ಪೋತುಂಡು ಸದ್ಯಕ್ಕೆ ನನ್ನ ಬೀಜಲ್ಲ ಅವ ಬೊಕ ಬೇವ್ರದ ಅಲ್ಪ ಅಲ್ಪ ಉಂಡು ತುಂಡು ಪನ್ನಗ ತುಲೆ ಪೂರ ಹಾಳಾವನುಂಡು ನಮಕ್ ಅವಳು ಬಾಂಬೆಡ್ ಮಿನಿ ಪೋಯಡ ಯಾನ್ ಲಂಚನೆ ಗುಜರಾತ್ ಮಿನಿ ಪೋಯಡ ನಡ್ನಲ್ಲ ಆವಂದಿತ್ತು ಜಿಲ್ಲಾಡ್ ಮೂಲು ಮಸ್ತುಲ್ಲ ಈ ಸೈಡ್ ಉಂಡು ಅಂಚಿ ಸೈಡ್ ಉಂಡು ಕೂಡ ಇಲ್ಲದ ಪಿರೋದ ಸೈಡ್ ಉಂಡು ಇಂಕಲ್ಲ ಕಿಚನ್ದಲ್ಪ ಬೇವ್ರೆದ ಹಿಂಗೇನು ಊರ್ದ ಪೂರ ಮಣ್ಣು ಆತು ಶೋಕುಣ್ಣ ಅಂದು ತನ್ನಾತಿಗೆ ಪೂರ ಬುಲಿ ಉಂಡು ಮಸ್ತ್ ಉಂಡುತ್ತೆ ಕ್ಲೀನಿಂಗ್ ಪೂರ ಬಾಕಿ ಉಂಡು ಇಲ್ಲದ ಸುತ್ತಮುತ್ತ ಓಕೆ ಅನ್ಶಾಂಡ ನಿಗ್ಲೇ ಶೌರ್ಯ ಅಂತ ಜಪಾದ ಜೊತೆ ಅನ್ನು ಶೌರ್ಯ ಆಗ ತಿಕ್ಕಾಗ ಕೆಲವು ಸಮಯ ಹಣ್ಣು ಮಸ್ತ್ ಚೆನ್ನಾಗಿ ಏನೋ ಎತ್ತಾರು ಶೌರ್ಯ ಒಲ್ಲೆ ಅಂದು ಒಂದು ಅವು ಚಾಲು ಮಲ್ದಿರ್ತೆ ಪಂಪ್ ನಟೆ ಅಡಿಗಿಡ್ದು ನೀರು ಪೋಪುಂಡು ಮಿತ್ತು ಟಾಂಕಿ ಪೂರ ಪೈಪ್ ಉಂಡು ಅವ್ಳು ಏನನ್ನ ಪುಡೋದನ್ನ ಪನೊಂದುಲ್ಲೇರು ಪಪ್ಪ ತುಲೆ ನೀರು ಪೋನು ಮಸ್ತ್ ವೇಸ್ಟ್ ಆವನು ನಾವೇನ ಒಂದು ಪೂರ ಗೆತ್ತದು ಕೂಡ ಸರಿ ಮಲ್ಪೊಡ ಹಾಪುಂಡು ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಸಿಸ್ಪನಂದಿಲ್ಲ ಅಂದೇ ಮಸ್ತ್ ಎಡ್ಡ್ಯಾಂಡ್ ಇರ್ನ ಏನೇ ಚಾನಲ್ದ ಪುದರ್ ಪಾಡ್ಲೆ ಮೂಲು ಜನಕುಲು ಇತ್ತೆಡ ತೂಪೇರು ತುಲೆ ನೆಟ್ಟು ನೀರು ಬರೋಂದುಂಡು ಪಪ್ಪ ಗಾರ್ಡನ್ದೆಲ್ಲ ಪೂರ ಕ್ಲೀನಿಂಗ್ ಮಲ್ತೊಂದುಲ್ಲೇರು ಶೌರ್ಯ ಶೌರ್ಯ ಒಲ್ಲೆ ಬಾಬು ಇಡಲೆ ಬಲೆ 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 ಆಯ್ ಕಿಚನ್ ಪೋತೆ ಅಮ್ಮ ದೋಸೆ ಅಂತಂದುಲ್ಲೇರು ಪೋಯ್ ಉಲೈನೆ ಪೋಯ್ ಬಲೆ ಬಾಬು ಶೌರ್ಯ ஏறுந்து அந்த ஏறுனாங்க உங்க பாபா சேச்சி ஏறுந்து இந்த ಆಯೆ ಗೇಟ್ ತಪ್ಪ ಅಂದ್ ಪೋಪೆ ಐಕಂದು ಅಲ್ಪ ಕಟ್ಟದೇರು ಆಯ್ತಾ ಕೀಲ್ಪುರ ಗೆಪ್ಪರೆ ಕಲ್ದೆ ಗೇಟ್ದ ಮಾಮ್ಸ್ ಡೈರಿ ಸುಷ್ಮಿತಾ ದೀಪಕ್ ಅಂದು ಪುದರ್ ಅಂದೆ ಓಕೆ ಸೆಸ್ ಸಪೋರ್ಟ್ ಮಲ್ಪಲೆ ಮಾತಿರ್ಲ ಮೇರೆಗ್ ಮೇರ ಚಾನಲ್ ಉಂಡುಗೆ ಮುಲ್ಪ ಆಡ್ದಿರ್ಲೆ ಶೌರ್ಯ ಓನೆ ಮಂಪು ನೀರು ಓನೆ ಅಂಪುನ ಪತ್ತಲೆ ಅನ್ನೆ ತುಲೆ ಅನ್ನೆ ಓ ಸಾರಿ ಮ್ಯೂಟ್ ಆದಿತ್ತು ನನಗೆ ಥ್ಯಾಂಕ್ ಯು ಸಿಸ್ ಪನ್ನೇಕ್
ಹೆಂಗೆ ಗೊತ್ತೇ ಜಿಮ್ಯಾನ್ ಅಬತ್ತೋರೋಡು ಓನೆ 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 ಗರ್ವ ಬಾರಿ ಬರ್ಪಿ ನೀನು ಕೊಡೆ ಈಗ ಓಕೆ ಚಾಂಡ ಎಲ್ಲ ನಾನು ಚಾ ಇಂದೆ ಬಾಕಿಲ್ ಪಾಡ್ನು ಹಿಂಗೆ ಬಾಕಿಲ್ ಪಾಡುವ ಈ ಬಾಕಿಲ್ ಪಾಡುವ ಹಿಂಗೆ ಒಂದು ಪೂರ ಕೆಲವು ಸಲ ಭಾರಿ ಡೇಂಜರ್ ಜೋಕುಲ್ ಮಿನಿ ಒಂದು ಇಂಚಿತ್ತಿನ ಪೂರ ಕೈಗೆ ಎಕ್ಕುನಲ್ಲಿ ಕತ್ತಂಡ ಕಡಿ ಪಾಡವ ನೆಂಕಿತ್ತವೇ ಪೋಡಿಗೆ ಅವ್ನು ನಿಮ್ಮೇನ ಏತಿಯರ ಅಣ್ಣ ಬಾಬುಗೂ ಏನೊಂದುಲ್ಲೇರು ಶೌರ್ಯಾಗಿತ್ತೆ ಒಂಜರೆ ವರ್ಷ ಆದ 4 ತಿಂಗಳು ಅವ್ನು ಬತ್ತಂಡು ಆಂದ್ ಬಾಬಾ ಓಕೆ ಹೆಂಗೆ ನಾನು ಹಿಂಗೆ ವ್ಲಾಗ್ ಒಂದು ಮಲ್ಪರೆ ಬಿಡ್ಪುಚ್ಚೆ ಲೈವ್ ನನ್ನ ಪೋಪೆ ಉಳ್ಳಾಯ್ ತಿಕ್ಕೋನಿಗ್ಲೇ ಬೇಗನೆ ಅದರ ಮಾತಾರೆಗ್ಲ ಬೈ ಬಾಯ್ ಸಿ ಯು ಟೇಕ್ ಕೇರ್ ನಿಗಲ ಇನ್ನಿದ ದಿನ ಎಡ್ಡೆಡ್ ಪಾಡೊಂದು ವಿಶ್ ಮಲ್ಪೆ ಬಾಯ್ ಬಾಯ್